ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಇನಿ ಮಲ್ಪುನಂಚಿನ ರೆಸಿಪಿ ಗೋಧಿ ಪೊಡಿತ ಗಾರಿಗೆ ಖಾಲಿ ಮೂಜಿ ಸಾಮಾನು ಯೂಸ್ ಮಲ್ತದು ಮಲ್ಪುನಂಚಿನ ಗಾರಿಗೆ ಐಕ್ ಬೋಡಾಪಿನಿ 1 ಕಪ್ ದಾತು ಗೋಧಿ ಪೊಡಿ, 1/4 ಕಪ್ ದಾತು ಬೆಲ್ಲ, ಅಂಚೆನೆ 1.5 ಗ್ಲಾಸ್ ನೀರು ಆತೆ ಅಯ್ನ ಎಂಚ ಮಲ್ಪೊಂದು ತೂವೊಂದು ಬರ್ಕ ಬೆಲ್ಲ ಬೊಕ್ಕ ನೀರನ್ನು ಮೀಡಿಯಂ ಫ್ಲೇಮ್ ಹಿಡ್ದು ಬೆಲ್ಲ ಕರಗುನ ಮುಟ ಕೊದ್ಯಾಗ ಬೆಲ್ಲ ಕರಗದು ಕೆಲವರ ಬೆಲ್ಲಡ್ ಕಜಾವಿಪ್ಪುಂಡು ಐನು ಅರ್ತದು ದೆತ್ತದು ಕೂಡ ಆ ಬಾಜನಿಗೆ ಪಾಡ್ಲೆ ಮೀಡಿಯಂ ಫ್ಲೇಮ್ ಎಪ್ಪಡು ಇತ್ತೆ ಐಕ್ ಗೋಧಿ ಪೊಡಿನ ಪಾಡ್ಗ ಸ್ಲೋ ದೀಲೆ ಗ್ಯಾಸನ್ನು ಶೋಕು ಮಿಕ್ಸ್ ಮನ್ಪ್ಲೆ ಪೊಡಿ ಆ ಬೆಲ್ಲದ ನೀರ್ದೊಟ್ಟಿಗೂ ಮಿಕ್ಸ್ ಆವೋಡು. ಈ ತಾಂಡ ಯಾರು ಜಾಸ್ತಿ ಮಾಲಿಶ್ ಮನ್ಪರ ಪೋರ್ಚಿ ಇತ್ತ ಒಂಜಿ ಬಟ್ಟಲ್ಗೆ ಪಾಡ್ದು ಅವು ಬೆಚ್ಚ ಬೆಚ್ಚ ಉಪ್ಪುಂಡು ಐಕೋಸ್ಕರ ನಮ್ಮ ಇತ್ತ ಉಂಡೆ ಮಲ್ಪರ ಉಂಡತೆ ಐಕೋಸ್ಕರ ಚೂರು ನೀರು ದೆತ್ತದು ಚೂರು ಐಕ್ ಅಂಚ ಟ್ಯಾಪ್ ಮಲ್ತದು ಇಂಚ ಮಲ್ಪುಲೆ ಮಲ್ಪುಲಕ ಓಕೆ ಇಂದು ರೆಡಿ ಆತುಂಡು. ಇತ್ತ ನೇನು ಎಲೆ ಉಂಡೆ ಮಲ್ತದು ರೆಡಿ ಮಲ್ಪುಗ ರೆಡಿ ಆತನ ಉಂಡೆ. ಈ ಉಂಡೆನು ದೆತ್ತದು ಚೂರು ಚಟ್ಟೆ ಮಲ್ತದು ನಮಕ್ ಏತ್ ಬೋಡು ತುಲೆ ಆತೆ ಚಟ್ಟೆ ಮಲ್ತದು ಆ ಎಣ್ಣೆ ಕಾಯ್ಬೋಕ ಐನಿ ಬುಡಿಯಾರ್ಡ ಅಂಡು ಎಣ್ಣೆಗೆ ಆತೆ. ಭಾರಿ ಈಸಿ ರೆಸಿಪಿ, ಭಾರಿ ಟೇಸ್ಟಿ ಇಪ್ಪುಂಡು, ಮಿಡ್ಲಡ್ ಸ್ಮೂತ್ ಆದು ಭಾರಿ ಶೋಕ್ ಆಪುಂಡು. ನಿಕ್ಲ ಟ್ರೈ ಮನ್ಪ್ಲೆ. ಖಾಲಿ 10 ನಿಮಿಷ ಆಪುನುಂದು, ಜಾಸ್ತಿ ಟೈಮ್ ಲಗ್ಗೆತೊನುಜಿ. ಕಲರ್ ತುಲೆ ಬ್ರೌನ್ ಕಲರ್ ಆತನು ಆ ತಾಂಡ ಯಾರು ಬೊಕ್ಕ ನಮಕ್ ತೂನಾಗ ನೆಟ್ಟು ಎಣ್ಣೆ ತಲಕ ತೋಜುಂಡು ಆಂಡ ತಿನ್ನಾಗ ನಮಕ್ ಎಣ್ಣೆದ ಪಸೆ ಚೂರ್ಲ ತಿಕ್ಕುಜಿ. ಓಕೆ ತುಲೆ ಈತ್ ರೆಡಿ ಆತುಂಡು ಗೋಧಿದ ಗಾರಿಗೆ. ನಿಕುಲ್ಲ ಟ್ರೈ ಮನ್ಪುಲೆ ಐನು ಕಟ್ ಮಲ್ ತೂಪ ಒಂದುಲ್ಲೆ ತುಲೆ ಉಳ್ಳಾಯ್ಡ್ ಏತ್ ಮೆದು ಉಂಡು ತುಲೆ ಭಾರಿ ಶೋಕುದ ತಿಂಡಿ. ನಿಕುಲ ಟ್ರೈ ಮನ್ಪುಲೆ ಬಂದೊಂದು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಸೋಲ್ಮೇಲು ಟೇಕ್ ಕೇರ್, ಬಾಯ್.